ಹಾಯ್ ಬೊಕ್ಕ ಮಾತೆರ್ ಲಂಚಲ್ಲರು ಯಾನಿನಿ ಗ್ರೀನ್ ಪಾರ್ಕ್ ಬರ್ತದೆ ಮೂಲು ಮಾತೆರ್ಲ ತಿರ್ಗಾರ ಹರ್ಪರ ತಂಚೆ ಯಾನ್ಲ ಬತ್ತದೀನಿ ಬತ್ತದ ಒಂಜಿ ಉಯ್ಯಾಲೆಡ್ ಕುಲ್ದೆ ಬೊಕ್ಕ ಮುರಾಣಿದ ಮತ್ತ ವೀಡಿಯೋ ತುಯ್ಯಾರ ಸುಬ್ರಹ್ಮಣ್ಯದ ಶಿಶಿಲೇಶದ ಪುರ ಅಂಚ ಮಾತೆರ್ಲ ನಡಪರ ಬರ್ಪಿರಿಡೆ ಅಂಚ ಯಾನ್ಲ ಬರ್ತದೆ ವೀಡಿಯೋ ಪೂರ ಎಂಚತ್ತನ ಯಾನಲ್ತ ಒಣಸದ ಪೂರ ಪಾಡ್ದಿಜ ನಂದು ಸುಬ್ರಹ್ಮಣ್ಯದ ಉನಾಸ್ ಮತ್ತು ಭಾರಿ ಶೋಕಿತ್ತನಿ ಅವು ಎಂಚನ ಗೊತ್ತುಂಡು ಅವು ಹಿರೆ ಉಂಡತೆ ಅವು ಪಾಲಶದ ಹಿರೆನು ಪತ್ರೊಲ್ಲಿ ಅನ್ಪೇರು ಅಂಚ ಕಟ್ಟದಿನ ಹಿರೆ ಅಂಚನೆ ಬೊಕ್ಕ ಉನಾಸ್ ಒಂದು ಸಾರ್ಲಂಚನೆ ಭಾರಿ ಪರಿಮಳ ಭಾರಿ ಲಾಯ್ಕಿತ್ತನು ಚಟ್ನಿ ಇತ್ತನು ಕೊದ್ದೆಲಿತ್ತನು ಕಡಲೆಬೇಳೆದ ಪಾಯಸ ಇತ್ತನು ಭಾರಿ ಶೋಕುತ್ತನು ಉನಾಸು ಖುಷಿ ಅಂಚನೆ ಸುಶೀಲೇಶುಡ್ಲ ಅವಳು ಮೀನುಲು ಮಾತ್ರ ಬರ್ಸೋಡ್ದ ಹತ್ರ ಒಂದು ಸಮಸ್ಯೆ ಅಂಡೆ ಅಂಡಲ್ಲ ಮಾತ ಪೋದು ತೂದು ಮಾತ ಬತ್ತ ಬೊಕ್ಕ ಅವ್ರು ಏರಿ ಪನ್ಪೇರಿ ಇರ್ ನೆಂಚಿನ ಪುರಾಣಕ್ಕೆ ಏನಾರ ಸಾಕಾಪುಣಂದು ಪುರಾಣ ಬಾತೆರ ಜೊತೆ ವಿಡಿಯೋ ನೆಂಚಾನು ಎಂಚಿನ ಅಂಡಲ್ಲ ಪನೋಡತ್ತ ನಿಕಲ್ಡ ಪಾತೆರಡತ್ತ ಅಂಚ ಪಾತೆರ್ನು ಬೊಕ್ಕ ಒಂಜಿ ಬಾಲಕಿ ಎಂದೆ ದೊಡ್ಡ ಎಂಚೊಲ್ಲರಕ್ಕೆ ಎಂದೆ ಹುಷಾರುಲ್ಲೆ ಯಾನು ಬೊಕ್ಕ ತಿಂಡಿದಾದ ಕೇಂಡೆ ಕಾಂಡೆ ಪಂತೆ ಮೆಸೇಜ್ ಬೊಕ್ಕ ಒರಿ ಇರನ್ನ ಪಾತರಕ್ಕೆ ಎಂದೆಂಗೆ ನಿದ್ರೆ ಆರ್ಪುಣನ್ ಪನೊಂದುತ್ತೇರು ಜೆತ್ತು ಲಕ್ಕ ದಂಡಲ ತೂವರಿ ತೊಂದರೆ ಅಜ್ಜಿ ನಿದ್ರೆ ಆರ್ಪುಂಡ ಜೆಪ್ಪುಲೆ ನಿದ್ರೆ ಮಲ್ಪರ್ಲೆ ತೋಜನ ಭಂಗ ಬರ್ಪೇರು ಅಪ್ಪಗ ಎನ್ನ ವೀಡಿಯೋ ತೂದಕ್ಕೆ ಏನ್ಲೆ ನಿದ್ರೆ ಬನ್ನಾಗ ಚೆಪ್ಪುಲೆ ಬೊಕ್ಕ ಲಕ್ಕದು ಬೊಕ್ಕ ತೂವಲಿ ಬೇಲೆ ಪುರ ಅದು ಅಂಚ ಬೊಕ್ಕ ಉಂಡುಂಡದೆ ಮೂಲು ಒಂಜಿ ಏರು ಪಾಡ್ದಿನ ಬಿತ್ತು ಎಂಚನ ಕಥೆ ಗೊತ್ತುಜ್ಜಿ ಒಲೆ ಆ ಗುಡ್ಡೆ ತೋಜುನ ತೈಟ್ ಒಂಜಿ ಕನ್ನಡ ಪೀರದ ಬೂರು ಆತನು ಭಾರಿ ಶೋಕು ಪೋತುಂಡು ಬೂರು ಪನ್ನ ಮುಲ್ಪದಕ್ಲೆ ಮತ್ತು ಹೆಚ್ಚಿನಕ್ಲೆಗೆ ಒಂದು ಕನ್ನಡ ಪೀರದ ಆದ ಪಣ್ಣದು ಗೊತ್ತುಜಿ ಹೆಂಗೆ ಅವು ಒಂಜಿ ಪೀರದ ಬೂರದಲ್ಕ ತೋಜಿನ ಅವೆಂತುದು ಯಾನು ಪೋಯೆ ಯಾನ್ಲ ಮೈತದಿಲ್ಲ ಪೋಯ ಪೋನಾಗ ಕನ್ನಡ ಪೀರ ತಿಕ್ಕಡೋದು ಮುದಿನಾಲು ಇತ್ತು ಎಲೆಲ್ಲ ಅದಾತ ಅಂಚ ಐಟ್ ಮಸ್ತ್ ಉಪ್ಪು ಬಣ್ಣ ಅಲ್ಪ ಪೋರೆಗೆ ಹಾಪುಜಿ ಅಂಚ ಅದು ಮಸ್ತ್ ಉಪ್ಪು ಒಕ್ಕ ಮುದಿನಾಲು ತಿಕ್ಕಣೆ ನಮ್ಮ ಮೈತನೆಲ್ಲ ಪೋಯಿರ ಅರ ಪೋದು ತೂದು ಒಂಜಿ ರಡ್ಡು ಮಾತ ಕೊಯ್ಯೊಂದು ಬತ್ತೇರು ಮುದಿನಾಲು ಅಂಚ ಕನ್ನಡ ಪೀರ ಪತಂಬತ್ತ ನಾನು ಒಂಜಿ ಕಜಿಕ್ ಮಲ್ಪೊಲಿ ಬೇಳೆ ಮತ್ತು ಪಾಡ್ದು ಮಲ್ತಂಡ ಕಡೆ ಪಾಡ್ದು ಮಲ್ಪೊಲಿ ಲಾಯ್ಕ್ ಹಾಪುಂಡು ಅಂಚ ಕೊಯ್ಯೊಂದು ಬತ್ತ ಬೊಕ್ಕ ತುಲೆ ಪಾರ್ಕ್ಗೆ ಮಸ್ತ್ ಜನ ಬರ್ಪೇರ ಅಂಡ್ ಎಂಕ್ಲೊಂಚೂರು ಬೇಗ ಪೋಯ್ನಟ್ಟ ಹತ್ರ ಎಂಕಲು ಬೇಗ ಬತ್ತ ಪನ್ನ ಒಂದುಂಡದೆ ಅವು ಮೈತಿದೆ ಒಂಚೂರು ಕಾರ್ ಕಲ್ಪರೆ ಗೊತ್ತನು ಅಂಚ ಅಕ್ಲಿ ಪೋದಿತ್ತರ ಅಕ್ಲಿ ಒಟ್ಟಿಗೆ ಯಾನ್ ಪೋಯ್ನಿ ಓದು ಒಂಚೂರು ವೀಡಿಯೋ ಮಲ್ತ ಅನ್ನಗ ಕನ್ನಡ ಪೀರ ತೋಜಿನತೆ ಅಂಚ ಅಡೆಗಿಲ್ಲ ಪೋಯ ಅವು ಮೈತನೆಲ್ಲ ಮೈತಿದ್ದಿಲ್ಲ ಎನ್ನ ಮೈತನೆಲ್ಲ ಎನ್ನ ಮೈತಿದ್ದಿ ಅಂಚ ಕನ್ನಡ ಪೀರದಡೆ ಪೋಯ ಕೊಯ್ಯ ಭತ್ತ ತುಲಿ ಮಾತಗೂ ಒಂದು ಜೋಕಾಲೆದ ಗೊಬ್ಬೆ ಬಯ್ಯದ ಪೊರ್ತು ಮಾತೆಲ್ಲ ತಿರ್ಕಾರೆ ಪೋಪೇರು ಮಸ್ತ್ ಶೋಕ ಹಾಪುಂಡು ಏನಂಡು ನಿಕ್ಲೆ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಏರು ವಿಜಯ ಲಾಕ್ಸ್ಗೆ ಸಬ್ಸ್ಕ್ರೈಬ್ ಮಲ್ದ ಜನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಇವೆಲ್ಲ ಮಾತ ಇಲ್ಲಿ ಮಾತಾತಲ್ಲ ಅವನು ಬೋರ್ಡ್ ತಿನ್ನಕ್ಲೆಗೆ ಪ್ಲಾಟ್ ಒಂದು ಪೂರ ತಿಕ್ಕೊಂಡು ಜಾಗ ಪೂರ ಉಂಡು ಸೆನ್ಸ್ಗೆ ಸಾಧಾರಣ 2 ಲಕ್ಷ ಚಿಲ್ಲರೆ 3 ಲಕ್ಷ ಪೂರ ಉಂಡು ಬೋರ್ಡ್ ತಿನ್ನಕ್ಲೆ ತೊಂದಲ್ಲಿ ನಂಬರ್ ಪೂರ ಪಾಡ್ತಾರೆ ಏರಡಲ್ಲ ಕೇರ್ನ ಅಗತ್ಯಜಿ ಗ್ರೀನ್ ಪಾರ್ಕ್ ಬತ್ತಂಡ ಅಲ್ಪ ಬೋರ್ಡ್ ಉಂಡು ಆ ನಂಬರ್ ಕಾಲ್ ಮಾಡ್ತಾ ನಕುಲೆ ಪಾತೇರು ಬೇರೆ ಅಂಚ ಮಸ್ತ್ ಜನ ಕಟ್ಟಿದ್ದಾರೆ ಇಲ್ಲಿ ಮತ್ತು ಶೋಕ್ರೆ ಇಲ್ಲೂ ಇಲ್ಲ ಅಂಚ ಬೊಕ್ಕ ಕುಲೆ ಮುಂದೆ ಕನ್ನಡ ಪೀರದ ಬೂರು ಅಲ್ಲಿ ಒಂದು ತೋಜಾಯ ಪಂಡತೆ ಕನ್ನಡ ಪೀರದ ಬೂರು ಮಸ್ತ್ ಆತನು ಒಂದು ಜಾಗ ಅಂದೆ ತೊಂದರೆಗೆ ಬೇಟಕ್ಕಲು ಬೊಕ್ಕ ಸುಬ್ರಹ್ಮಣ್ಯದ ಒಂದು ವೀಡಿಯೋ ಪಾಡ್ರ ಬಾಕಿತ್ತನು ಅಂಡ ಪಾಡ್ರ ಪೋಯ್ ಜಾನ ನಿಕ್ಲೆ ತುಯ್ನೆನೆ ತೂದು ಬೋರ ಒಂದು ಇಲ್ಲಡೆ ಬಿದ್ದಾಡಿ ತೀರ
ನಮ್ಮನ ಡೆಕೋಪ್ನಂಚಿನ ಪ್ಲೇಸ್ ಅದಕ್ಕೆ ಒಂಚೂರು ವೀಡಿಯೋ ಬರ್ತೀನಿ ಮಕ್ಳಿಗೆ ಗೊತ್ತಿಜ್ಜಂತ ಅದಕ್ಕೋಸ್ಕರ ಒಂದು ಕೊಡಂಕಲ್ಲು ಹೋಗ್ನ ರಸ್ತೆ ಮಹಾವೀರ ಕಾಲೇಜಿಗೆ ಹೋಗ್ಬೇಕು ಒಂದು ವೀಡಿಯೋ ಒಂದು ಅಂಗಡಿದ ಪತಿನಾತೆ ಪಾಡಿ ಇತ್ತೆ ಸುಬ್ರಹ್ಮಣ್ಯದ ವಿಡಿಯೋನ ಪಾಡ್ನಿ ಭಾರತ ಒಂಜಿ ಬಾಕಿಲು ಪಾಡ್ನ ಮಲ್ದೇರ ಭಾರಿ ಶೋಕಿತ್ತು ನೀ ದೆತನ್ಗ ನಿನ್ನೆ ಬೊಕ್ಕ ಮೇರು ದನ್ನ ಆತ ಮನಸ್ ಮಲ್ತಿದ್ದೀರಿ ಅಂಚ ದೆತೊಂದುಜಿ ಹೈಟ್ ಏತ 350 ರೂಪಾಯಿ ಬಂಡೇರು ಲಾಸ್ಟ್ಗೆ 330 ಕೊರ್ಕ ಬಂಡೇರು ನನ್ನ ಆರು ಮತ್ತು ಇಷ್ಟ ಆಯ್ತು ಅನ್ನರೆ ಗೊತ್ತುಜಿ ಅಂಚ ಬೊಕ್ಕ ಅರ್ಧೆ ತೊಂಜೇರು ಬೊಕ್ಕ ಇಂಕ್ಲು ಬತ್ತ ಅಂಚ ಬೊಕ್ಕ ಎಂಚ ಹಾಪುಂಡು ವೀಡಿಯೋ ಇಷ್ಟ ಹಾಪುಂಡೆ ಇಷ್ಟ ಆಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಬೊಕ್ಕ ನಿಕ್ಲ ಫ್ರೆಂಡ್ಸ್ ರಿಲೇಟಿವ್ ಪೂರ ಲಿಂಕ್ ಅಡಪುಡ್ಲೆ ಸಪೋರ್ಟ್ ಮಲ್ಪ್ಲೆ ನಿದ್ರೆ ಬರ್ಪನಕ್ಲು ಜಾಸ್ತಿ ತೂಲೆ ನಿದ್ರೆ ಬರೋದ್ನಕ್ಲು 1-2 ಸರ್ತಿ ತೂಲೆ ಒಂದುಂಡತೆ ಮಕ್ಕಳು ಪಾದಯಾತ್ರೆಗೆ ಬರ್ತದೆ ನಕ್ಲು ಮಾತ ಒಂಜಿ ಮಸ್ತ್ ಜನ ಇರ್ತಾರೆ ಸಾಧಾರಣ ಒಂಜಿ 500 ಜನ ಜಾಸ್ತಿ ಇರ್ತಾರೆ ಅತ್ತ ಪ್ರವೀಣ್ ಮುರಣಿ ಪಾದಯಾತ್ರೆ ಬರ್ತೀವಿ ನಕ್ಲು ಒಂಜಿ 500 ಜನ ಮುಲ್ಪ ತೋಜುವೆ ಇರುತ್ತೆ 500 ಜನ ಎಲ್ಲ ಜಾಸ್ತಿ ಇರ್ತಾರೆ ಭಾರಿ ರಶ್ ಇತ್ತು ಮುರಾಣಿ ಸುಬ್ರಹ್ಮಣ್ಯಡು ಎನ್ನ ಮೈತನೇ ಉಲಾಯಿ ಬರ್ರ ಒಂದೇ ಅವಲೇ ಉಂತುದೇರು ಅರೆಗೆ ಬರ್ರೇನ ಆಯ್ಜಿ ಕಾರ್ ಪಾರ್ಕಿಂಗ್ ಅಲ್ಪ ಮತ್ತೊಂದು ಸಮಸ್ಯೆ ಹಾಕೊಂಡು ಉಲಾಯಿ ಬತ್ತೈಜರು ಆವು ಎಲ್ಲ ತಿಕ್ಕುವೆ ಎಡ್ಡೆ ಬಿಡೋಡು ಬಾಯ್.